ನೀರು ಅಧ್ಯಯನ ಮಂತೊಂದು ಪೋಯಲೆಕ್ಕ ತೂವೊಂದು ಪೋಯಲೆಕ್ಕ ಪಾತೆರ್ಪ ಒಂದು ಪೋಯಲೆಕ್ಕ ನೆತ್ತ ಆರಾಧನೆದ ಸ್ವರೂಪಲು ಇಂಚ ಉಂಡು ಆರಾಧನೆದ ಸ್ವರೂಪನ್ ಪನ್ನಗ ಪಂಡ ಆಯ್ತು ಸುರುಕಾದ ಆಯ್ತು ಈ ಮೂರಿ ಪನ್ಪನೇನು ಇಂಚ ದೀದು ಪುಯರ ಮನೆ ಮಂಚ ಒಂದು ಉಂಡು ಆಯ್ತು ನಮ್ಮ ದೈವದ ನಮ್ಮ ತೂಪನ ಭೂತಾರಾಧನದ ದೈವದ ವಿಷಯ ಪನ್ನಾಗ ಅಲ್ಪ ಮನೆ ಮಂಚ ಒಂದು ಉಪ್ಪುಂಡು ಮೂರಿಲೆಗೆ ಇಂಚಿನಪ್ಪುಂಡು ಖಂಡಿತ ಮೊದಲ ಮೂರು ಇಲ್ಲ ಅಂಚೆನೆ ಮನೆ ಉಂಡು ಮೂರ್ಲೆ ಕೊಟ್ಟೆ ಉಂಡು ಮೂರ್ಲೆ ಕೊಟ್ಟೆ ಉಂಡು ಐಟ್ಲ ನಮ್ಮ ಇಚ್ಲಂಪಾಡಿಡು ಬಾರಿ ಶೋಕದ ಕೊಟ್ಟೆ ಉಂಡು ಅಂಚಂದದು ಅವಳು ಬಾಗಿಲು ಪಾಡ್ದು ದೀತಿಜಿರು ಅವೇ ಬೇತೆ ತಿಕ್ಕಡು ತೀರಾಪಿಚಿ ನಮಕ್ ಬಹುಶಃ ಆರಾಧನೆ ಇದ್ಯನ್ ಹಿಡ್ದಾರ ಅಂಚ ಆತನದ ಅಂದು ಗೊತ್ತಿಸಿ ಅಂಡ ಐಕ್ ಬಾಕಿಲು ಪುರ ದಾಲ ಇಜ್ಜಿ ಓಪನ್ ಅದು ಇಂಚ ದೀದುಂಡು ಬಾಕಿ ತಿಕ್ಕಡು ಪುರ ತೂವರೆ ಇಜ್ಜಿ ನಮಕ್ ಇತ್ತೆ ರಾಜಶ್ರೀಕ ಇತ್ತೆ ಬೇತೆ ನಮ್ಮ ದೈವಸ್ಥಾನ ತರವಾಡ ಇಲ್ಲಿ ಇಂಚಿನ ಕಡೆ ಮಾತ ಅಲ್ಪ ಅಪ್ಪನ ದೈವಲೆಗ್ ಒಂಜ ಸಂಕ್ರಾಂತಿ ದಾನಿ ಬಲ್ಪು ದೀಪನ ಒಂಜಿ ಕೆರಮ ಅಪ್ಪುಂಡು ಬೊಕ್ಕ ವರ್ಷಡವರ ದಾದಾಳ ಪರ್ವ ಅಂದು ಕೋಲನ ಅತ್ತಂಡ ಅಗೆಲ ಇಂಚಿನ ಮಾತ ಮೂರಿಲೆಗ್ ಇಂಚ ಅವೇ ಉಲ್ಲೈನೆ ದಾದ ಪಂಡ ಮೂರು ಲೆಗ್ ಅವೇನು ಈ ಸಂಕ್ರಾಂತಿ ನಮ್ಮ ಬಾಕಲ್ ದೈತದೈಕ್ ನಿನದಿ ಏರೆದ ಆಲೆಜ್ಜಿ ವರ್ಷಡು ಹೊರಗೆ ಪುನೆ ಅವೇ ಕುಂಡಾಜೆ ಬೀಡಿಡು ಮಾತ್ರ ಸೋನಡ ಇನ್ನು ಒಂಜಿ ಮಂಚ ಉಂಡವಳು ಬೀಡ್ದವಲೈ ಆ ಮಂಚಡ ದೀಪೇರು ಅವಳು ಐಕ್ ಸಂಬಂಧ ಅಂಚನೇರಿ ಒಂಜಿ ದೇವತಾರಾಧನೆಲ್ಲ ಉಂಡವಳು ಅವಳ ಆ ಮೂರ್ತಿನ ಪಿದೈ ದೀಪೇರು ಆ ಇಲ್ಲಾಡು ಅದು ಇಲ್ಲಾಗ ಸಂಬಂಧಪಟ್ಟನವೇ ಅವೇ ಇಲ್ಲತ್ತು ಬೇತೆ ಇಲ್ಲಲ್ಲ ಅವಲ್ಲ ಇನ್ನು ಪಿದೈ ದೀಪೇರು ಅಂಚನೆ ಈ ಮೂರ್ಲೆಲ್ಲ ಪಿದೈ ದೀಪೇರಾಗ್ಲಿ ಇತ್ತೆ ಸರಿ ಮೂರಿಲೇನು ಪಿದೈ ದೀಪೇರಿಂದ ಬಂದಾಗ ಸಾಮಾನ್ಯವಾದ ಏತ್ ಮಲ್ಲ ಒಂಜಿ ಸ್ವರೂಪ ಉಪ್ಪೊಂದು ಒಂಜಿ ಸಾಮಾನ್ಯವಾದ ತಮ್ಮ ಅಡಿಗೆದ ಪಾತ್ರತ್ತು ಅವು ಐನ ಸ್ವರೂಪ ಬೇತೆನೆ ಉಂಡು ಅಡಿಗೆದ ಪಾತ್ರದ ಸ್ವರೂಪ ಅತ್ತು ಒಂಜಿ ಹೂಜಿದ ರೂಪ ನಂದು ಪನೋಲಿ ನಮ್ಮ ಒಂಜಿ ಮಸ್ತ್ ಮಲ್ಲೆಲ್ಲದಲತ್ತು ಆಂಡ ಒಂಜಿ ನಮ್ಮ ಎದುರುಡ್ದು ಇಂಚ ತೂನಾಗ ನಮಕೊಂಜಿ ನಮ್ಮ ಈ ಪಿರಮಿಡ್ದ ಕಲ್ಪನೆ ಪುಂಡತಿ ಆ ನಮೂನೆ ನಮಕ್ ತೋಜುಂಡು ತೂನಾಗ ಪಂಡ ಒಂಜಿ ಚೂರು ನಾಲಗೆ ಇಂಚ ತೋಜುಂಡು ಉಂಡು ಉಂಡು ಮೋನೆದ ರೂಪ ಉಂಡು ಆಂಡ ಉಚ್ಚು ನನ್ಪ್ಲೆಕ್ ಅತ್ತೆ ಕೆಬಿ ಮತ್ತೆ ಕೆಬಿತ್ತ ಚಿತ್ರಣ ಬೊಕ್ಕ ಇಂಚ ಕೆಕ್ಲು ಆಭರಣ ಉಂಡು ಆಭರಣದಿನ ಚಿತ್ರಣ ಉಂಡು ಇಂಚ ಬೊಕ್ಕ ಮಿರೆ ತೋಜುಂಡು ಇಂಚ ಒಂಜಿ ಪೊಣ್ಣ ಸ್ವರೂಪ ನಂದು ಪನ್ಪುಂಡೆಗ ಅಂಚ ತೋಜುಂಡು ಐಟ್ಲೆ ಎಂಕ್ ಮಸ್ತ್ ಪರಾತ್ತದೆಲಕ ತೋಜಿನವು ಅನಂತ ಅಡಿದವು ಅವು ಅಕ್ಲು ಐನ ಆರಾಧನೆ ಮನ್ಪುನೈತೆ ಮಣ್ಣದ ಅಡಿಡ್ದು ಒಂಜಿ ಚೂರು ಮಿತ್ತು ಬತ್ತದ ಇತ್ತಂಡು ಅಯಾನ್ ಪೋದು ತೂನಾಗ ಅವಳು ಮಲ್ಲರಾಯನ ಗುಡಿ ಉಂಡು ಮಲ್ಲರಾಯನ ಗುಡಿತ್ತ ಅವಳು ಐನ ಬೇಲೆ ಮಲ್ಪುನಾಗ ಅವು ಮಿತ್ತು ಬತ್ತನಿಂದ ಅಕ್ಲು ಪಂಡೇರು ಐ ಖಾಲಿ ಒಂಜಿ ದೊಂಪ ಇತ್ತೆ ವಾ ಸ್ಥಿತಿ ಉಂಡು ಗೊತ್ತು ಜಂಕಿ 2 ವರ್ಷ ದೊಂಬಿ ಯಾನ್ ಪೋದು ಶೂಟಿಂಗ್ ಮನ್ಪುನಾಗ ಒಂಜಿದು ಖಾಲಿ ಮಡಲ್ದ ದೊಂಪ ಪಾಡ್ದು ದೀದಿತ್ತಿರು ಅರ್ಧ ಮಿತ್ತು ತೋಜೊಂದಿತ್ತು ಐನ ಫೋಟೋ ಪಾಡ್ದೆ ನೈಟ್ ಅಪ್ಪಗೆ ಅಕ್ಲು ಪಂಡೇರು ಅಕ್ಲು ಪಾತೆರ್ನಾಗ ಏನ ಪಂಡ ಒಂದು ಇಂಕ್ಲ ಮೂರ್ಲೆನವೇ ಮಣ್ಣು ಪಂಡೇರು ಮೂರ್ಲೆ ಮಣ್ಣು ಪಂಡೇರು ಅಪ್ಪಗ ಪಂಡ ಒಂಜಿ ನಮೈತೆ ಇಂಚನೆ ಒಯ್ಕಲ ಒಂಜಿ ಕೊರ್ಪನೆ ಉಂಬಲಿ ಕೊರ್ಪನೆ ನಂದಾಂಡಲ್ಲ ಒಂಜಿ ದೈವ ಆದಿಪ್ಪೊಡ ಇಂದು ರಾಜಶ್ರೇಕ ಇತ್ತೆ ಇರು ಎಲ್ಲಿ ರೂಪ ಮಾತ ಉಂಡು ಒಂದು ಪಂಡ ಖಂಡಿತ ರೂಪ ಉಂಡು ಇತ್ತೆ ನಮ್ಮ ದೈವಡ್ ತೋನಾಗ ಆಣ್ ಪೊಣ್ಣು ಅಂತ ಮತ್ತೊಂದು ವಿಭಜನೆ ಮನ್ಪು ಅದೇ ಆಣ್ ದೈವ ಪೊಣ್ಣು ದೈವ ಅಂತ ಕೆಲವು ಸಂಯುಕ್ತ ಸ್ವರೂಪ ಅಂದಲ್ಲ ಮೂರಿಲಿನ ವಿಚಾರ ಬಂದಾಗ ಎಂಚ ಆಣ್ ಪೊಣ್ಣು ಒಂದು ದಲ ಮೂರಿಲಿನ ವಿಚಾರ ಬಂದಾಗ ಅದಂಡ ಇನ್ನ ಕಾಲಘಟ್ಟವನ್ನು ನಮಗೆ ನಿರ್ಧರಿಸರ ಒಂದು ನಾವು ಒಂಜಿ ಸಮಸ್ಯೆ ಬಹುಶಃ ಈ ಆಚರಣೆಗಳನ್ನ ನಡುಟ್ಟು ಇನ್ನು ಮೂಲ ಒಂಜಿ ಸ್ವರೂಪ ಮಣ್ಣದ ನಂದು ಪನ್ನಾಗ ಒಂಜಿ ಸ್ವರೂಪ ವ್ಯತ್ಯಾಸ ಆದಿಪ್ಪು ನಂದು ಪನ್ಪುನಂದು ಉಂಡು ಅವೇ ಯಾನ್ ಎನ್ಮಜಿಡು ಬಲಸನಂಚಿನ ಸಂದರ್ಭಡು ಯಾನ್ ಕೇಂಡೆ ಒಂಡೆ ಎಂಕ ಗೊತ್ತು ಎನ್ನ ಊರುದಕ್ಲೆ ಆತ ಅಂಚ ಅದು ಒಂದು ಎಂಚ ನಂದು ಪನ್ನಾಗ ಅವೆಲು ಹಿರಿಯರಿತ್ತಿನಾರ ಪಂಡೇರು ತುಕ ಈ ನಾಡ್ದ ಪದ್ದಿಗೆ ಐಟು ಆನ್ಲುಂಡು ಪೊಣ್ಣಲ್ಲುಂಡು ಪಂಡದು ಪಂಡ ಅಂದು ತೂನಾಗ ನಮಕ್ ಗೊತ್ತಾಪುಂಡು ತುಕ ನೆಟ್ಟು ಈ ಒರಂಬ ಉಂಡು ಒರಂಬಿಡು ನಾಡ್ದ ಪತ್ಲಾಗ ಈ ಆಣು ಪೊಣ್ಣು ಐಟು ಆನ್ಲುಂಡು ಪೊಣ್ಣಲ್ಲುಂಡು ಪಂಡೇರು ಅಂದು ತೂನಾಗಂಚ ತೋಜು ನಾಂಡ ಅಂಚ ಪಂಡದು ಈ ಒಂಜಿ ಪ್ರಕ್ರಿಯೆಡು ಆರಾಧನಾ ಕ್ರಿಯೆದ ಒಂಜಿ ಪಂಡ ಆರಾಧನೆ ಅಂಡ ಕಾಲಿ ಕಣತ್ತು ದೀಪುನತ್ತ ತಾಯಿನಿ ಮೀಪವನ ಉಂಡು ಅಂಚ ಏನಿಟ ಓಲ ತರೆದು ಅಂಚ ಓಲ ಮೂಲಂದು ಪೋತಂಡ ನಂದಲ ಪನ್ನೀರೆ ಸಾಧ್ಯ ಇಚ್ಚಿ ಅವೇ ಪಾಡ್ದನ ಪನ್ಪುನಾಗ ಆಯ್ತು ಲಕ್ಷ್ಮಿ ಎಂಕ್ ಪನ್ನಗ ಆರಾಯ್ಟ್ ಉಲ್ಲೇಖ ಮನ್ಪೇರು ಲಕ್ಷ್ಮಿ ಪನ್ಪುನಾರು ಕುಂಡಾಜೆದರು ಹರೆಗೆ ಇನ್ನ ಒಂಜಿ ಅಲ್ಪದ ಆರು ತೂಯಿನಾರು ಒಂಜಿ 2 ಮೂರಿ ತಟ್ಟುಗಳೇನು ತೂಯಿನಾರು ಬೊಕ್ಕ ಆರ್ನ ಮಗೆ ಅವಳು ದೈವ ನರ್ತಕಿ ಅದು ಮಲ್ಪುನಾರು ಮುಖ್ಯ ಚಾಕರಡಿ ಪುನಾರು
ಅಂಚಾದಾಗ್ಲಿಗೆ ಒಂಚೂರು ವಿಸ್ತಾರವಾಯಿನ ಮಾಹಿತಿ ಉಂಡು ಆರೈನ ಪಾಡ್ದನನು ಐನ ಮೀಪಾನಗ ಪನ್ಪುನಂಚಿನ ಪಾಡ್ದನ ಇಪ್ಪಡು ಐನ ಅಂದು ಎತ್ತೊಂದು ಪೋನಗ ಪನ್ಪುನ ಪಾಡ್ದನ ಇಪ್ಪಡು ಮಾತಾರು ಎಂಕ್ ಪನ್ನರಾರು ಆವಾಗ ಐಟ್ ಪನ್ನಗ ಐಟ್ ಬರ್ಪುಂಡು ಆನುಗಳಿಗೆ ಗಂಡ ಐದ ಬೋಡು ಆನ ದೆಯ್ಯೋಲೆಗ್ ಪೊಣ್ಣಾಯಿನ ದೆಯ್ಯೋಗ್ಲು ಕರಿಯಗ ಚಪ್ಪೋಡು ನಂದು ಪನ್ಪೇರು ಅಪ್ಪಗ ರಡ್ಡು ವಿಧಲ ಉಂಡ ನಂದು ಪನ್ಪುನ ನಮಕ್ ಒಂಜಿ ಆಲೋಚನೆ ಮಲ್ಪಡ ಆನ ದೈವ ಪುರುಷ ದೈವ ಅಂಚನೆ ಸ್ತ್ರೀ ದೈವ ಅಂತ ಆ ರೀತಿದ ಒಂಜಿಂದಲ ಉಂಡು ಆಂಡ ಕ್ರಮಕ್ಕುಲೇನು ತೂನಗ ಒಂಜಿ ಪೊಣ್ಣನ ಅಂದು ದಾದ ಪಂಡ ಐನು ಮೀಯರಲ್ಲಿ ತೊಂಪೋಪು ನಾವು ಆ ಒಂಜಿ ಶುದ್ಧದ ಕಲ್ಪನೆಗಳು ಅವು ಮತ್ತೆ ಆರಾಧನೆದ ಸ್ವರೂಪ ಇಂಚ ಉಂಡು ಪಂಡ ಹಗಲು ಬೆಲೆ ಸುನಿಯ ಅತ್ತಂದೆಕ್ ಬೇತೆ ನಮ್ಮ ದೈವಾರಾಧನೆ ಬೇತೆ ತೂಪ ನೇಮ ಅತ್ತಂಡ ಮನೆಚ್ಚಿಲು ಇಂಚಿನ ಮಾತ ಇಂದೆಕ್ ಇಂಚಿನ ಉಂಟು ನಿಕ್ ಕಟ್ಟದ ಕೋಲ ಕೊರಪುನಂಚಿನ ಅತ್ತಂಡ ನೇಮ ಆಪುನಂಚಿನವು ದಾಖಲೆ ಇತೆವು ನೆಟ್ಟು ಇಚ್ಚಿ ಯಾನಗತೆ ಪೋಯ್ನಾತ ಜಾಗಿಡು ಒಲ್ಲ ಕುಂಡಾಜೆ ಪೀಡಿಡು ದಾದ ಪಂಡ ಲಕ್ಷ್ಮಿಗೆ ದರ್ಶನ ಬರ್ಪುನಂಚಿನ ಒಂಜಿಂದು ಉಂಡು ಆಂಡ ಆರೆಗೆ ಒಂದೇನು 10 ಲೆಕ್ಕ ಇಚ್ಚಿ ಲಕ್ಷ್ಮೀ ಪನ್ಪುನ ಪುಂಜೋಗು ಈ ದೈವದ ದರ್ಶನ ಬರ್ಪುನರಿಗೆ ಮೂರ್ಲೆನ ದರ್ಶನ ಬರ್ಪುನರಿಗೆ ರಾಜಶೇಖ ಐತೆ ಸಾಮಾನ್ಯವಾದ ನಮ್ಮ ದೈವಾರಾಧನದ ಕಲ್ಲಟ್ಟು ತೂನಾಗ ಕೊಡಿಯಡಿಟ್ಟು ತೂನಾಗಲ್ಲ ಅಲ್ಪ ದೈವದ ಚಾಕ್ರಿ ಮನ್ಪುನಂಚಿತ್ತನ ಇಲ್ಲಿ ದಾದಾಂಡ್ಲ ಬೇರೆ ಪುಂಜವನಕ್ಲು ಮಂತೊಂದು ಉಪ್ಪು ಇರುತ್ತದೆ ಆ ದರ್ಶನ ಬರ್ಪುನಂಚಿತ್ತನ ಆತನ ನರ್ತನ ಸೇವೆ ಇದು ತೂದುಪ್ಪು ಜನ ಬಾರಿ ಅಪರೂಪ ಅಂಡೈತೆ ಮೂರಿನ ವಿಷಯಕ್ಕೆ ಬಂದಾಗಿರಲ್ಪ ಲಕ್ಷ್ಮೀ ಪನ್ಪುನ ಪುಂಜೋಗು ದರ್ಶನ ಬರ್ಪುನ ಅಂದೆ ಅವು ಎಂಕ್ ವಿಶೇಷ ತೋಜಿಂದೆ ದಾದ ಪಂಡ ಅವಳು ಆರೆಗೆ ದರ್ಶನ ಬರ್ಪನೆ ಅವ ಈ ಮೂರ್ಲೆ ನಲಿಕೆನಂದು ಗುರ್ತಿಸಾಯಿನ ಅವಳು ಮಾತೆರೆಗ್ಲ ಸಾಮೂಹಿಕವಾದ ದರ್ಶನ ಬರ್ಪುಣು ನನ್ನ ಪನ್ಪುನ ಉಲ್ಲೇಖ ನೆಟ್ಟಲ ಬೇರೆ ಪಾಲ್ತಾಡಿದಾರೆ ಮಲ್ತೇರೆ ಅಂಡೈತೆ ಎಂಕ್ ತಿಕ್ಕನ ಮಾಹಿತಿ ಆರೆಗೆ ಮಾತ್ರ ಅವಳು ಅರಡಕ್ಕೇಂಡೆ ಯಾನೆ ಬೇತೇರಲ್ಲ ಗೊತ್ತುರ್ನ ಪಣ್ಣಗ ಏರ್ಲ ಇಚ್ಚಿ ಇದು ಯಾನೆ ಉಲ್ಲ ಇನೇ ಎನ್ನೆಡ್ತದೆ ಮುಂದುವರಿಸಾಯರ್ಂಡ ಉಂಡು ಅಂಡ ಅವು ಅನಿವಾರ್ಯ ಅತ್ತನ್ ತೋಜಿನ ಎಂಕ್ ಪಂಡ ದೊಂಬಿತ್ತನ ಅತ್ತಂದು ಪಂಡ ಬೇತೆ ತಿಕ್ಕಡು ಎಂಕ್ ದಾಖಲೆ ತಿಕ್ಕಿಚಿ ಈ ಬೇತೆ ತಿಕ್ಕಡು ಐನ ಮೂರ್ಲೆನ ನಲಿಕೆ ಪೊಂಜೋಗು ಬರ್ಪುನಂಚಿನವು ಆಕ್ಲೆ ಏರ್ಲ ಎಂಕ್ ತಿಕ್ಕಿಜಿ ರಂಚ ಏನಿಡ್ದದರ ಅಂದು ಒಂಜಿ ಐನ ಭಾಗವಾದ ದುಂಬೆ ಇತ್ತನ ಪಕ್ಕ ಸೇರುಂಡ ದಾದಂದು ನಿರ್ಧಾರ ಮಲ್ಪರ ಆಪುಜಿ ಇಂಚ ಮತ್ತಪ್ಪುಂಡು ಆರಾಧನದ ಕ್ರಮ ಐತೆ ಮೀ ಪಾಯರ್ಲಿತ್ತು ವೈರಂಡು ಪಂಡಾರು ಬೇತೆಲ್ಪ ಐಕ್ ಇಂಚಿನ ಅಗಲ್ ಬಲಸರ ಉಂಡೆ ಅತ್ತಂದ ಉಂಡು ಈಗ ಅಗಲ್ ಬಲಸರ ಉಂಡು ಮೀಪಾಯರಲ್ಲಿ ತಂದು ಪೋಪುನಿಟ್ಲ ವಿಶೇಷದ ಇತ್ತೆ ತರವಾಡು ಇಲ್ಲು ಅತ್ತನ ಒಂಜಿ ಕುಟುಂಬದ ಇಲ್ಲು ಅಂಚಿತನ ಜಾಗೇಡು ದೈವಸ್ಥಾನ ಅತ್ತಂದು ನಲ್ಪ ಈ ಮೂರಿಲು ಓಲುಪ್ಪು ಆಯ್ತಾ ಇರು ಮನೆ ಮಂಚವು ಏನೈತೆ ಅಕಡೆ ಕೇಂದ್ರ ದೈವದ ಸುತ್ತಲಂದಾಂಡ ನಮ್ಮ ಒಂದು ಮನೆ ಮಂಚ ಹೊಡೆದಿದ್ದು ಮೂರಿಲೇನು ಒಂಜಿ ವೇಳೆ ಇಲ್ಲು ಪತ್ತದು ಮೂರಿಲು ಉಂಡು ಅಂತ ಅಂಡ ಇಲ್ಲು ಪತ್ತದು ಉಂಡು ನಾಡಲ್ಲ ಇಲ್ಲದೊಲ್ಲ ಇಚ್ಚವು ಐಕ್ ಬೇತೆನೆ ವ್ಯವಸ್ಥೆ ಐನ ಬೇತೆನೆ ಮೂರ್ಲೆ ಕೊಟ್ಟೆ ಬೇತೆನೆ ಅಂಚ ಪಂಡದು ನಮ್ಮ ಮೂಲು ಗುಡ್ಡೆಡ್ ಕಡೆ ತೂಣಂದ ಅವಳು ಆಯುಧಗಳನ್ನೊಟ್ಟಿಗೆ ದೀತೇರೆ ಐಕ್ ಮನೆ ಉಂಡು ಮನೆಟ ಆಯುಧಗಳನ್ನೊಟ್ಟಿಗೆ ದೀತೇರು ಅವಳು ಶಾಶ್ವತವಾದ ಕೊಡಿಯಡಿ ಮಲ್ತದಿರಕ್ಲು ಆ ಕೊಡಿಯಡಿಗೆ ಬಂಡಾರ ದೆಪ್ಪುನಾಗ ಇಂದೆಪ್ಪುಚೇರು ಬೇತೆನೆ ಸಮಯಡ ಇಂದೆಪ್ಪುನ ಐಕ್ ದೆಪ್ಪುಡು ನನ್ನ ಕತ್ತಲೆಗೆ ದೆಪ್ಪುನ ಏನೊಂದು ಅಲ್ಪದ ಪೊರ್ತು ರಾತ್ರಿದ ಒಂಜಿ ರಡ್ಡು ದೈವಗಳು ಅವಡು ಆ ದೈವಗಳು ಪಾತೆರ್ರೆಜ್ಜಿ ಅವು ಒಂಚಿ ಕಾವೇಲಿಗೆ ಬತ್ತಲೆಕ ಒಂದೇನೊಟ್ಟು ಬರ್ಪುನ ಒಂಜಿ ಅಕ್ಷರ ದಾಲ ಪಾತಿರುಚ ಒಟ್ಟುಗೆ ನೆಪ್ಪಿ ಯಾನು ತೂಯಿನವು ಅವು ಮನ್ಪುನೇನು ಖಾಲಿ ಒಂಜಿ ನಮ್ಮ ಈ ಆದಿಮ ಮಾನವೇರ್ನ ಕಾಲದ ನೆತ್ತಲೆಕ ಹಾಕಲು ಒಂಜಿ ಕೂಕುಲು ಪಾಡುವೇರು ಒಂಜಿ ಆ ಒಂಜಿ ನೆಕ್ ಲಯ ಉಂಡು ಅವೇ ನೆಟ್ಟು ಕೂಕುಲು ಪಾಡುವೇರಕ್ಲು ಆ ಕೂಕುಲು ಪಾಡುವುದು ಒಟ್ಟುಗೇನೆ ಬೊಕ್ಕ ವಿಶೇಷ ಎಂಚಿನ ಪಂಡ ಈ ಮೂರ್ಲೆ ಆರಾಧನೆ ಇತ್ತಿನ ಊರ ತಿಕ್ಕಡ್ಲ ಮೂರ್ಲೆ ಗುಂಡಿ ಉಂಟು ಮೂರ್ಲೆ ಗುಂಡಿ ಉಂಡು ಮೂರ್ಲೆ ಗುಂಡಿ ಬಂಡ ಆ ಮೂರ್ಲೆ ಮೀಪವನ ಅಡಿಗೆ ಅತ್ತು ಗುವೆಲೆ ಆ ಗುವೆಲ್ದ ಸ್ವರೂಪ ಯಾನು ತೂಪುನ ಲೆಕ್ಕಡು ಗುವೆಲ್ದ ಸ್ವರೂಪಲ ಒಂಜೇ ನಮೂನೆ ಉಂಡವು ಆ ಒಂದು ನಾವುಲ್ಲ ಆರಾಧನೆ ಅವಳೇ ಆಯ್ನ ಅಂದೇನು ಮಲ್ತೊಂದಿತ್ತೇರಂಡಲ್ಲ ಆಕ್ಲು ಪನ್ಪೇರು ದುಂಬು ಪೋಂದಿತ್ತಾಗೆ ಅಡಿಗೆ ಅವಳು ಮಲ್ತೊಂದಿತ್ತ ಆಡೆ ಸೂತಗದಕ್ಲು ಪುರ ಪಾಯರವಲ್ಲಿನೊಂದು ಪನೊಂದಿತ್ತೇರು ಆಡೆ ಇತ್ತೆ ಮಾತ್ರ ಮೂಲೆ ಮಲ್ಪುನ ಎಂಕ್ಲ ಮಂಡದು ಇತ್ತೆ ಎಂಕ್ಲ ಐತೆ ಯಾನ್ ಪನ್ನ ಎಣ್ಣೆ ಅಪ್ಪೆಲ್ಲದ ಅವಳು ಅರೆ ಅವಳು ಎನ್ಮಜೆಡ್ ಆಪುನ ಉಲ್ಲ ಅವಳು ಮುಗಲಿ ನಂದು ನೀರು ಬರ್ಪುನ ಜಾಗ ಮಾತ ಉಂಡು ಆಡ ಅಕ್ಕಲು ನಡಂದಲ್ಡು ನಡುಟೆ ಐನ ಮೀಪಾವೇರು ಐನ ಮೀಪಾವನ ಬೇಲೆ ಮಲ್ಪುನ ಅಕ್ಲು ಇಲ್ಲದವೆ 4 ಸೂತ್ರದ ಇಲ್ಲದ ನಡುಟು
ನಡುಂದಲ್ದವಳೆ ದೀದು ಮೀಪಾವೇರು ಅವಾಗ ಅವು ವಿಶೇಷ ಪಂಡನ ಅವು ಐಕಾದ ಪ್ರತ್ಯೇಕ ವ್ಯವಸ್ಥೆಗಳು ಮೂರಿಲ ಗುಂಡಿ ನಿತ್ತು ಅದೇ ಕೊನೋದು ಈ ವರ್ಷೋಡರ ಕರುವಾದ ದಿನ ಕೊನೋದು ಮೀಪಾವನ ಅಂದ ಕ್ರಮ ಅಂದಿತ್ತು ಐನು ಮೀಪಾದು ಐನು ಶೃಂಗಾರ ಮಂತದ ಮೀಪಾವು ನೆಕ್ಲಂಚೆನೆ ಪಂಡನ ಮೀಪಾವನ ಮುಖ್ಯವಾದ ಚಂದನ ಮೀಪಾದು ಮೀಪಾರೆ ಕುಣನಾಗಲ್ಲ ಐನು 10 ನಕ್ಲು ನಂದು ಉಳ್ಳಿರ ಅವು ಮಾತೆರೆಗಳ ಏರೆಗಳ ದಾಲೆಜ್ಜಿ ಅವತ್ತಂದ ವಿಶೇಷ ಪಂಡನ ನಮ್ಮ ದೈವಾರಾಧನೆದ ಕಲಟ್ಟು ಮೊಗಾವಡು ಇಂಚಿನನೆ ಆವಡು ಐನು ನಮ್ಮ ಅವಳು ದೀನನ ಐನು ಇಂಚಿತ್ತನಕ್ಲಿಗೆ ಆ ಒಂಜಿ ಚಾಕರಿದ ವರ್ಗದಕ್ಲಿಗೆ ನಮ್ಮ ಪತ್ತರ ಕೊರಪ ಅಂದು ಒಂಚೆಜ್ಜಿ ಒಂದು ಏರೆಗ್ಲ ಐನು ಸ್ಪರ್ಶಿಸಾವ್ಲೆಕ ಐನು ಮುಟ್ಟುಲೆಕ ಏರೆಗ್ಲಿಜ್ಜಿ ಐನು ಗುಡ್ಡೆಡ್ಕ ಮುಗೇರಡು ಐನ ಕ್ರಮನ್ಪುರ ಮನ್ಪುರು ಮನ್ಪುಣಗಲಂಚೆನೆ ಪ್ರತಿ ವರ್ಷಲ ಏರು ಒಂಜಿ ವರ್ಷ ಒಂಜಿ ಮೂರಿನ ಪತ್ತಿಯನ ಆ ಮೂರಿನ ಆಯನೇ ಬೊಕ್ಕದ ವರ್ಷಲ ಪತ್ತೋಡು ಬೇತರಿಯ ಕುರುಪುಲೆಕೆಚ್ಚಿ ಆಯ ಪತ್ತದ ಆಯನೇ ಕೊಂಡ್ತುದು ಮೀಪಾವನೆ ಆಯನೇ ಐಕ್ ಸಿಂಗಾರ ಮನ್ಪುಣೆ ಐಕ್ ಬೇತರಿ ಸೇರು ನೀರೆಜ್ಜಿ ಆಯನೇ ಪತ್ತೊಂದು ಪೋಡು ಅವು ಒಂಜಿ ವಿಶೇಷ ರಡ್ಡು ಮೂಜಿ ಅತಂಡ ಐನಾಜಿಂಚ ಮೂರಿ ನಿತ್ತನಂದಾಂಡ ಸಾಮಾನ್ಯ ಏತ್ ಮೂರಿಲು ಉಪ್ಪುಡು ಒರಂಬ ಮೂರಿ ಜಾಸ್ತಿ ತೂಯಿನ ಯಾನು ಒರಂಬ ಇತ್ತು ನಾವು ಜಾಸ್ತಿ ಇತ್ತು ಪುತ್ತೀಡು ಒರಂಬ ಉಂಡು ನಂದು ಅವು ಯಾನ್ ತೂಯಿನ ತಾಡ ಒರಂಬ ಉಂಡು ನಂದು ಪನ್ಪುನ ಇನ್ ಮಜಿಡು ಒರಂಬ ಉಂಡು ಯಾನ್ ತೂಯಿನ ಮಾತ ಒಟ್ಟಿಗೆ ಮೀಯರ್ ಪತ್ತೊಂದು ಪೋಪನ ಸಾಲಿಗೆ ಒಟ್ಟಿಗೆ ಮೀಯರ ಪತ್ತ ಉಪ್ಪು ಬೇರು ಮಿತ್ತಿಗೆ ಮೇಲ್ಕಾಪ್ ಹತ್ತು ಬೇರು ಮೇಲ್ಕಾಪು ಬೊಲ್ದದ ಕುಂಟು ಪತ್ತು ಬೇರು ಮಿತ್ತು ಮೇಲ್ಕಾಪದ ಕಲ್ಪನೆ ನಮ್ಮನ್ನ ಇಟ್ಟು ಭಗವತಿನ ಆರಾಧನೆ ಇಲ್ಲ ಬರ್ಬೋದು ಭಗವತಿ ಆರಾಧನೆ ಇಲ್ಲ ಇಂಚ ಮೇಲ್ಕಾಪ್ ಹತ್ತುವೇರ ತಂಚೇನೆ ಒಂದು ಬೊಲ್ತದ ಮೇಲ್ಕಾಪ್ ಹತ್ತುವೇರಿ ಎದುರುಡ್ದಲ್ಲ ಪಿರವಡ್ದಲ್ಲ ರಡ್ ಸೈಡ್ ಇಂಚ ಪತ್ತುವೇರಿ ಪತ್ತ ಐನ ನಡುಟು ಈ ಮೂರ್ಲಿಂದ ಪತ್ತೊನ್ನಕ್ಲು ಬರ್ಪೇರಿ ಅವಳದಲ್ಲ ತರಡು ದೀರ ಮೀನಿದ ಅಲಜ್ಜಿ ಕೈಟ್ ಪತ್ತೊಂದು ಬರ್ಪೇರಿ ಅಕ್ಲು ಗುಯಲ್ದಾಡೆ ಬರ್ತದೆ ಅವಳೊಂಜಿ ಒಂಜಿ ಮನೆ ತಲಕ ಒಂಜಿ ಬೆಂಚಿದಲಕ ದೀಪೇರ ಐಟ್ ದೀತ ಅಕ್ಲ ಐನು ಮೀಪಾವೇರಿ ಮೀಪಾದ ಐಕ್ ಸಿಂಗಾರ ಮನ್ಪುನಲ ಅಂಚೆನೆ ಪೂರ ಪ್ರಾಕೃತಿಕ ವಸ್ತುಗಳು ಐನು ದೆಕ್ಕುನೆ ಲಂಚೆನೆ ಮಾತ ಬುಗುರಿದ ಮರತ್ತ ತೆಕ್ಕೇನೆ ಐಟ್ ಅಕ್ಲು ಉರ್ತದ ಎಂದೆಕ್ಕುನೆ ಬುಕ್ಕ ಪೂಜುನೆ ಲಂಚೆನೆ ಮಾತವಾದು ಚೇಡಿ ಮಣ್ಣೆ ಪೂಜುನೆ ಈ ಚೇಡಿ ಮಣ್ಣು ಪೂಜೆ ನೆಡ್ದಾವರ ಏತೋತಿಕಡು ಈ ಆಚರಣೆ ಉಂತು ನೆಡ್ದು ಬೊಕ್ಕ ಒಂಜಿ ಆ ಮೂರಿಗುಲ್ನ ಸ್ಪಷ್ಟವಾಯಿನ ಒಂಜಿ ಕಲ್ಪನೆ ಅಲ್ಪದಕ್ಲೆಗೆ ಇಜ್ಜಂದ ನೆಕ್ಕಿ ಯಾನೊಂಜಿ ಉದಾಹರಣೆ ಪನ್ನೋಡು ನನ್ನಂಡ ನಮ್ಮ ಯಾನ್ ಈ ಅನ್ವೇಷಣೆ ಮಂತೊಂದಿಪ್ಪನಾಗ ಒಂಜಿ ದಿನ ಎನ್ನವೇ ನೆಟ್ಟಿತ್ತಿನ ಫೋಟೋಸ್ ಏನ ಉಂಡ ಪೂರ ಯಾನ್ಗೆತ್ತನ ಏಕೆ ಮಾಡಿ ಯಾನ್ಗೆತ್ತನ ಒಲ್ತಲ ಯಾನ್ಗೆ ತೊಂದುಜಿ ಯಾನ್ ಸ್ವತಃ ಯಾನ್ಗೆತ್ತನ ಇಂಕ ಪ್ರವೇಶ ಇಜ್ಜಂದ ನಾವು ಎನ್ನ ಕಂಡನಿಬೋದು ಗೆತ್ತೊಂಬತ್ತಿನ ಪಕ್ಕ ಕೆಲವು ಇಲ್ಲಲು ಅಕ್ಲ ಇಲ್ಲದಕ್ಲು ಮಾತ್ರ ಪೋಪುನೆ ನಾನು ಅಕ್ಲಡನೆ ಕ್ಯಾಮರಾ ಕೊರ್ದು ಒಂಜಿ ಇಂಕ ಗೆತ್ತು ಕೊರ್ಲೆ ನಂದು ಪನ್ನಂಚಿನಂದು ಉಳ್ಳಾಯಿನೆ ಅಂಚಿಪ್ಪನಕ ನಮ್ಮ ಹಿರಿಯರ ಏನಂಚಿನ ನರೇಂದ್ರ ರೈದೇರ್ಲ ಒಂಜಿ ದಿನ ಓಲೋ ತುಯ್ಯೇರು ಒಂದೇನು ತೂದ ಆರು ಇಂಕ್ ಫೋನ್ ಮಲ್ತೇರು ಫೋನ್ ಮಲ್ತ್ಕೊಂಡೇರು ಇಂಕಲ್ ನಾವುಲ್ಲ ಉಂಡಿಯೇ ಒಂದು ಇಂಕ್ ಗೊತ್ತುಜಿ ತಾದವಂಡದು ನಂದು ಅವು ಮಾತ್ರ ಒಂಜಿ ಅನ್ಫಿನಿಶ್ಡ್ ಉಂದು ಪಂಡ ಒಂಜಿ ಪೂರ್ತಿ ಒಂಜಿ ಸರಿಯಾಗಿ ಒಂದು ಆಯ್ನಂಚಿನ ಕರತ್ತಲಕ ಉಂಡು ನಂದು ಅದಾಗ ಯಾನ್ ಅರ್ಡ ಪಂಡೆ ಇಜ್ಜಿ ಸರ್ ಅವು ಐಟು ಉಪ್ಪು ನಿಜವಾದ ಈರು ತೂಲೆ ಅವು ಐನೊಲೈ ಆಕೃತಿದ ಚಿತ್ರಣ ಇಪ್ಪು ಪಂಡದ ಅಂಚ ಆರು ಪಿರ ಆರಾಧನೆ ಮನ್ಪುನಗ ಪೋದು ಇಂಕ ಕೂಡ ಐನ ಫೋಟೋಸ್ ಮಾತ ಕಡಾಬಿಡಿ ಇರುತ್ತುನಾಗ ಐನೊಲೈ ಉಂಡು ಅವು ಒಂದು ಪೂಜಿನ ಹಿಡ್ದಾದರ ತೋಜುಜಿ ಚೇಡಿ ಪೂಜಿನ ಹಿಡ್ದಾದರ ತೋಜುಜಿ ಅಂಚಾದ ಏತೋ ತಿಕ್ಕಡು ನನಲ್ಲ ಒಂಜಿ ಪಿದೈ ಬರ ನಂಚಿನ ಇಪ್ಪು ತೋಜುಂಡು